ಅಂಜಾದು ಪುಣಗ ಬಾರಿ ಅರ್ತಿ ಬಿರ್ತಿದು ತಾಂಕನಂಚಿನ ಎನ್ನ ಮಗೆ ಈರು ತೂಯರ್ನ ಫನ್ಬಾರ್ ಈರೇಗ ಆಶ್ಚರ್ಯ ಅರ್ತಿ ಬಿರ್ತಿ ನೀನ ಅಮ್ಮೇನ ತಾಂಕಿನ ಅಂಚತ್ತಿ ಯಾನು ತೂಯಿನಂಚಿನ ಯಾನು ತಾಂಕಿನಂಚಿನ ಎನ್ನ ಮಗೆ ಈರು ತೂಂಡ ಒರ ಸೆಕ್ಕ ಅದು ಬೋವರ್ ಚೆಕ್ ಚೆಕ್ ನಕ್ ಆಶ್ಚರ್ಯ ಪರಮಾಶ್ಚರ್ಯ ಅಲ್ಲ ಕಥೆನೆ ಒಂದು ನಿನ್ನ ಮಗೇನ ನಂಬರ್ನೆ ಸಾಧ್ಯ ಇಜ್ಜಾ ಘಟೋದ್ಗಜ ಈರಾನು ತೂಂಡ ಪಣ್ಬಾರು ಯಾನು ಆನು ಎಂಚ ಸಾಂಕದ ಎಂಚ ತೂಂದೆ ಗೊತ್ತುಂಡಿ ಮಿತ್ತು ದೀನ ಗಿಡಿಕೊನೋವು ತಿರ್ತು ದೀನ ನನ್ನ ನಾಯಿಕೊನೋವು ಒಂದು ಪನ್ಪಿನ ಆ ಬೆಕ್ಕು ತಾಂಕದನೆ ಪಂಡ ಆ ನಮ್ಮನೆ ಒಂಜಿ ಜಥ ನೋಡು ಎನ್ನ ಮಗನು ಸಾಂಕದೆ ಏತೋ ಜನ ಪಂಡಿರು ದಾಯಿಗೆ ಈರೆಗೆ ಇಂಚಿತ್ತಿನ ಮಗೆ ಬೋಡ ಬೋಡು ಅವು ಅಂಚ ಮಾತ ಆಪುಜಿ ಬೋಡು వంಡದೆ ಎನ್ನ ಮಗಕ್ಕೆ ಒಯ್ಕಲ ಕಮ್ಮಿ ಮಲ್ತೇಜಿ ಆ ಸ್ವೇಚ್ಛೆಗೆ ಮಾತ್ರ ಕಡಿವಾಣ ಪಾಡ್ದೆತ್ತಂದೆ ಸ್ವಾತಂತ್ರ್ಯಗೂ ಒಳ್ಳೆ ಧಕ್ಕೆ ಬರ್ಪಿಲಕ ಯಾನು ವ್ಯವಹಾರ ಮಲ್ತೀಚಿ ಮುಟ್ಟ ಸ್ವೇಚ್ಛೆ ಬಂಡ ಎಂಚ ಕೆಲವು ದಕ್ಲು ಜೋಕ್ಲೇನು ಪುಟ್ಟಾದ ಪಾಡ್ಬೇರು ಅಕ್ಲಿಗೆ ದಾಲ ಕಲ್ಪವನ್ಲ ಇಜ್ಜೇರು ದಾಲ ಅಂಚ ಮಲ್ಪ ಇಂಚ ಮಲ್ಪ ಪನ್ಪುನ್ಲ ಇಜ್ಜೇರು ಅವು ಸ್ವೇಚ್ಛೆ ಆಯ ಎಂಚ ಮನ್ಪೆ ಆಯನ ಖುಷಿ ವಾಸಿ ಉಪ್ಪಿ ಸ್ವತಂತ್ರ ಅವು ಸ್ವೇಚ್ಛೆ ಸ್ವಾತಂತ್ರ್ಯ ಅಂದ್ ಬಂಡ ಎನ್ನ ಸ್ವಾತಂತ್ರ್ಯ ಬಂಡ ಎಂಚಿನ ಒಂಜಿ ಕೆಲವೊಂಜಿ ನಿಬಂಧನೆಲು ಮಾತ್ರ ಇಂಚ ಪೋಂಡ ಮಾತ್ರ ನರಮಾಲ್ಯಕ ಬದುಕಿರಾಪುಂಡು ಇಂಚ ಇತ್ತಿನ ಮಾತ್ರ ಮನುಷ್ಯ ಮನುಷ್ಯತ್ವನು ತೂಯರಾಪುಡು ಇಂಚಿತ್ತಿನ ಮಾತ ವ್ಯಾಪ್ತಿಡಿಯಾನಿ ಎನ್ನ ಮಗನು ತೂಯಿನೇ ಈರೆಗೆ ಅರ್ಥ ಆಯ್ತಿಲ್ಲ ಮಲ್ಲೆ ಪ್ರತ್ಯಕ್ಷವಾದ ಎನ್ನ ಮಗನು ಈರೆಗೆ ತೋಜಾವಡ ಪ್ರತ್ಯಕ್ಷ ಪ್ರತ್ಯಕ್ಷವಾದ ಎನ್ನ ಮಗನು ತೋಜಾವೆ ನೇ ಥೂಲೆ ಎನ್ನ ಮಗನು ಯೋಗಿಸಾ ಯೋಗಿಸಾ ಯೋ ಯೋ ದಿತ್ತ ಬೋಡ ದಿತ್ತ ಬೋಡ ದಿತ್ತ ಬೋರ್ಲೆ ಜಿನ ಕೋಣ ಪೋಣಗೆ ಕೊಂಚ ಪೆತ್ತ ಕೊರ್ಲೆ ಯಾನು ಸಾಂಕ ಅವತ್ತು ಎನ್ನ ಮಗನು ಸೂಪರ ಎನ್ನ ಮಗನು ಪೊರ್ಲು ಸೂಪರ ದಿತ್ತೆ ಇತ್ತೆ ಪ್ರತ್ಯಕ್ಷ ಮಾಡ್ಬೆ ಯೋ ಯೋ ಯೋಗಿಸಾ ಆ ಕರಕರಿ ದಾಯಗಿ ಅಮ್ಮೆರೆ ಮೂಲಿನಿ ಸರಸರ ಬತ್ತಿನ ಬಿರಿ ಬಿರಿ ಪಂಡಿರು ಯೋ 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 ಕರಕರಿ ದಾಯಗಿ ಅಮ್ಮೆರೆ ಮೂಲಿನಿ ಸರಸರ ಬತ್ತಿನ ಬಿರಿ ಬಿರಿ ಬಂದಿರು ಹೊರಪಣಿಲೆತ್ತಿನ ಕಾರಣದಾದವು ಹೊರಪಣಿಲೆತ್ತಿನ ಕಾರಣದಾದವು ಮರಪಂದನೆ ನಡಪಾವೆ ಕೇಳಿಲ್ಲ ಕರಕರಿ ದಾಯಗಿ ಅಮ್ಮೆರೆ ಯೋ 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 ಅಯ್ಯಯ್ಯಯ್ಯಯ್ಯಯ್ಯೋ ಅಯ್ಯಯ್ಯೋ ಅಯ್ಯಯ್ಯೋ ಓಲ್ ಕುಳ್ಳದ ಬೇ ಮಾರಿ ಮತ್ತನೆ ಲಕ್ಕಿ ಒಬ್ಬ ದೇವರೇ ಜಜೆ ಲೆತ್ತರ ಈತ ಸಮಯ ಬುಕ ಬರೆಪ್ಪುನಗಲೆ ತರೆ ಸುಲ್ತಾನ ಇಂಚಿನ ಬಣ್ಣಗೆ ಇಂಚಿನ ಪಣ್ಣಂದೆ ಬುಕ ದಾದ ಬಣ್ಣ ಯೋಗೀಶ ಯೋಗೀಶ ಈತ ಸಮಯ ಈತ ಸಮಯ ಬೂರ್ದು ನೆಟ್ಟೆಂಕ್ ನಿಗಂಟು ಜಜೆ ಈರನ ಲೆತ್ತರ ತೂಲೆ ಆಯನ ಒಂಜಿ ಕೇಶ ವಿನ್ಯಾಸನ ತೂಲೆ ಯಾನ್ ಆರೇನ ಆ ಕುಚ್ಚಿ ದೆಪ್ಪವನಾರೇನು ಇಲ್ಲಡೆ ಲೆತ್ತೊಂದು ಬರ್ತದೆ ಒಂದು ಅವು ದೆಪ್ಪೈನತ್ತದ ಅದಕ್ಕೆ ಕೊರ್ನಿ ಆತ ಯಂತ್ರ ಎಂಚ ವಿನ್ಯಾಸ ಮಲ್ತೀನಿ ಎಂಚ ಕುಚ್ಚಿ ದೆಪ್ಪವನಾರೇನು ಗೌರವಯುತವಾದ ಎನ್ನ ಇಲ್ಲದ ತೋಟಗಳು ತಂದು ಬರ್ತದೆ ಅವ ಇಟ್ಟು ಮಲ್ತೀನಿ ಮರ ಕೊಯ್ಪು ನೋಡು ಮಲ್ತೀನಿ ಯಂತ್ರ ಎಂಚ ಮಲ್ಲಿ ಕುಚ್ಚಿ ದೆಪ್ಪವನಾರನು ಅತ್ಯಂತ ಗೌರವಯುತವಾದ ಎನ್ನ ಇಲ್ಲದ ತೋಟಗಳೇ ತಂದು ಬರ್ತದೆ ನೀರು ಪೋಪುನ ಕಣಿ ಉಂಡತೆ ಐಟು ನಾನು ಕುಳ್ಳದು ರಡ್ಡು ಪುಣಿ ಈ ಪುಣಿಕ್ಲ ಈ ಪುಣಿಕ್ಲ ರಡ್ಡು ಮೇಯ್ಕ್ ಕುಚ್ಚಿ ದೆಪ್ಪವನಾರನ ಕಾರಣ ಇಂಚ ದೀಪ ಅದು ನೀ ಮುಲ್ತದ್ದು ನೀರು ಕಾಣತದೆ ಇಂಚ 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 ಪುಣಿ ಮೆತ್ತ ಲೆಕ್ಕ ಮೆತ್ತಾಗ ಎಂಚಿನ ವಿನ್ಯಾಸ ಯೋಗೀಶ ಯೋಗೀಶ ಯೋಗೀಸಿ ಮೊದರಟ್ಟು ಮಾರಿ ಬತ್ತನೆ ಡ್ಯಾಡಿ ಲೆತ್ತರ ಈರನ ಲೆತ್ತರ ಡ್ಯಾಡಿ ಲೆತ್ತರ ಗಡಿ ಗಡಿ ಲೆತ್ತರ ಡ್ಯಾಡಿ ಲೆತ್ತರ ಲೆತ್ತರ ಯಾನ್ ಲೆತ್ತ ಮಗ ಪಪ್ಪ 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 ಎಂಚಲ್ಲ ಪಪ್ಪ ಓಡೆ ನಮ್ಮಡೆ ಪಪ್ಪ ಎಂಚಲ್ಲ ಬೇ ಪಪ್ಪ ಉಂಬೆ ಮಲ್ಲತಿ ಅವ ಬಂಡ ಎಂಕಲು ಸಮಾನ ಮನಸ್ಕೆ ಇருந்து ಲೆಕ್ಕ ಅಂದಬೆ ಅಮ್ಮೇರೆ ನಾಯಂಬಿ ಎಂದು ಲೆತ್ತಿ ಸಾತಿಗೆ ಅಂದಬೆ ಸಮ ಸಮಾನ ಚಿಲೆ ತುವೇಶನೆ ಸುಸಖ್ಯ ಇಂದ ಅರ್ಥ ಅವಳು ಮಾರಿ ಎಂಚನೆ ಬಲ್ಲ ಭಾಷೆ ಆಯ್ದುಂಬೆ ಅಂಚನೆ ಮಾತಿರ್ನೆ ಕೊಂಚ ಅವಕಾಶ ತುವೇಶನೆ ಸುಸಖ್ಯ ಪಪ್ಪ ಎಂಚಲ್ಲ ಬೇ ಓ ಪಪ್ಪ ಓಡೇಡಿ ಹಾಕುವಿನಂದ ಯೋ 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 ಯೋಗೀಶ ಈಯತ ಪಪ್ಪ ಅವು ಗೊತ್ತು ನಾನು ದುಂಬೆ ಬಂತೆ ಡ್ಯಾಡಿ ಲೆತ್ತರ ದಾನೆ ಅಲ್ತೊಂದಿತ್ತ ಏನ್ ದಾನೆ ಮಲ್ತೊಂದಿತ್ತ ಏನ್ ಓನಸ್ ಮಲ್ತೊಂದಿತ್ತೆ ಪಪ್ಪ ಅವೇ ತೂಲಿ ಎಂಚಿನ ಸಂಸ್ಕಾರ ಒಣಸು ಮಲ್ತೊಂದು ಒಣಸು ಮಲ್ತೊಂದಿತ್ತೆ ನಿಕ್ ಬೊಕ್ಕ ಎಂಚ ಉಲ್ಲಮ್ಮ ಎಂಚ ಅಂತ ಪನ್ಪುನ್ ಪೊಪ್ಪ ದಾಲಜ್ಜಿ ಗರ್ಮಿ ತೋಡ ತೋಡ ಗರ್ಮಿ ಬೆಚ್ಚ ಬೆಚ್ಚ ಪುಂಡು ಬೆಚ್ಚ ಬೆಚ್ಚ ಪಂಡ ಬೆಚ್ಚ ಉಂಟು ಎಚ್ಚ ಅಪ್ಪೆ ಮಹಾರಾಷ್ಟ್ರದ ಆಯಾಗ ಮಾತ ವಿಶೇಷವಾದ ಶಿಕ್ಷಣದ ವ್ಯವಸ್ಥೆ ಗುರುಕುಲ ಹೋಗ್ಬೋದು ಕಲ್ಪೌಣ್ಯತೆ ಎನ್ನ ಮಗನೇ ಎನ್ನ ಇಲ್ಲಲೇ ಹವಾ ನಿಯಂತ್ರಣದ ಉಲಾಯಿ ಕೊಟ್ಟಾಡಿದ ಉಲಾಯಿ ಪಾಡ್ದು ಗುರುಕುಲಡು ಒಂಜಿ ಒಂಜಿ ತರಗತಿ ಒಂಜಿ ವರ್ಷ ಇಪ್ಪು ಹೆಚ್ಚಾಯಿತ್ತು ನಾಲ್ಕು ಬಂಗ ಇಲ್ಲಡೆ ಕಲ್ಪೌಣ್ಯ ಯಾನ್ ಇಂಬಿಯಾನು ಒಂಜೇ ತರಗತಿ 4 ವರ್ಷ ಐತೇ ಕುಳ್ಳುದು ಕಲ್ಪ ಯಾ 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 ಯಾವ್ಜಿ ದಾಯ ಒಂಜಿ ಒಂಜಿ ತರಗತಿ ಕಲ್ಪೋಡ ಐನೇನು ಒಂಜಿ ವರ್ಷಡು ಕಲ್ತದು ಮುಗಿಯುಂಡೆ ಯಾ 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 ಅತ್ ಅಭ್ಯಾಸ ಅವಡು ಜೋಕ್ಲೆ ಯಾ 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 ಸರಿ ಕೇಳು ಪೊಕ್ಕಡೆ ಯಾವ್ಜಿ ಅಂಚೆ ಎಚ್ಚ ಎಚ್ಚ ಕಲ್ಪುಡು ಯಾ ಯಾ ಯಾವ್ಜಿ ಬನೋಡು ಯಾ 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 ಯಾವ್ಜಿ ಯಾ ಅಲ್ಪ ಉಂತಾರಲ್ಲಿ ಯೋ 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 ಯೋಗೀಶಾ ಯೋಗೀಶಾ ಎಂಕ್ ದಾದನ ಒಂಜಿ ಆನಿ ಆಂಗ್ಲೇರು ಬತ್ತು ಬತ್ತಿ ಬೋಯ್ಕ ಒಂದೊಂಜಿ ಮೂಡು ಬಾಕಿ ಆತನ ಅತ್ತ ಆಂಗ್ಲೇರ್ನ ಒಂದು ಅನುಕರಣೆ ಅಂದ ಆಯ್ ಪಂಡ ಐತೆ ಕಲ್ತದು ಮಾತಾ ಈ ಬೊಕ್ಕ ಅಂಚಿ ವಿದೇಶಗೂ ಪೋಪು ವಿದೇಶ ಐಕ್ ಬೋರ್ಡದ ಇತ್ತೆ ಮೂಲೆ ನಮ್ಮ ಅವ ನಿಯಂತ್ರಣದ ಕೊಟ್ಟಾಡಿದ ಉಲಾಯಿಗಳು ಒಂದು ಅಲ್ಪದಕ್ಕಲ ಅನುಕರಣೆ ಮಲ್ಪ ಏನ ಪೊಪ್ಪ ಮುಲ್ಪದಾರೆ ಏನ ಮಾಮ ಅಂಚಿದ್ದಾರೆ ಮಾಮ ಅಮ್ಮ ಮಾಮ ಅಮ್ಮ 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 ಅಂದ ಅಮ್ಮ ಪಂಡ ಯಾನು ವಿದೇಶಗೂ ಬಜ್ಜೆಯಿದ ಬೇರೆ ಬುರ ಮಲ್ತೊಂದಿತ್ತೆ ಬಜ್ಜೆ ಅತ್ತು ಪೊಪ್ಪ ಬಜ್ಜೆ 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 ಅದೇ ಬಜ್ಜೆ ಇಂಜಿನಿ ಬಜ್ಜೆ ಬಜ್ಜೆ ವಿದೇಶದಕ್ಕಲ ಬಚ್ಚಿರ ಬಜ್ಜೆ ತಿಂತೀನಿ ಅಂದ ಯಾನು ವಿದೇಶಗೂ ಮಾತ ರಫ್ತು ಮಲ್ತೊಂದಿತ್ತೇನ ಅಂಚೆ ರಫ್ತು ಮಲ್ತೊಂದು ಉಪ್ಪುನಗ ಬಜ್ಜೆ ಬಜ್ಜೆ ಸರಿ ಬಗುಲ್ ಬಜ್ಜೆ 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 ಅತ್ತು ಮಗ ಬಜ್ಜೆ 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 ಬೊಕ್ಕ ಬೊಂಡಾ ಬೊಂಡಾ ಬೊಂಡ ಸತ್ತು ಬೊಂಡ ಬೊಂಡ ಮಸ್ತ್ ಬೊಂಡ ಅದಕ್ಕೆ ರೋಡಾತೆ ಮಾತ್ರ ನಮ್ಮ ಯೋಗಿಸ ಅಂಡ ಯೋಗಿಸ ಅಂಚೆ ಅದು ಪುನಗ ಏತು ಕಲ್ತ ಮಗ ಇಂಚಿನ ಪುರ ಕಲ್ತ ದಾದ ಮಾತ ಕಲ್ತ ಎದುರ್ದ ಎದುರ್ದ ಜನಕ್ಕಲ್ದ ಎದುರ್ದಲ ಕಲ್ತೆ ಪಪ್ಪ ಫಿರವ್ದಲ ಕಲ್ತೆ ಜನಕ್ಕಲ್ದ ಎಂಚ ವ್ಯವಹಾರ ಮಲ್ಪೊಡುದು ಕಲ್ತಾನ ಸೈತಿರ್ ನಮ ಇತ್ತು ಮಾತ್ರಿ ಪಪ್ಪ ನಂಕ್ ನಮ ನಮ್ಮವ್ ನಂಕ್ ಅಂದ್ ಯಾವು ಅಕ್ಲ್ ನವ್ ಅಕ್ಲಿ ಅಕ್ಲಿ ಯೋ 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 ಯೋಗಿ ಯಾವು ಯಾವ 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 ಎಂಚಿನ ನಿನ್ನ ಒಂಜಿ ಕೇಶ ವಿನ್ಯಾಸ ಮಾರೆ ಎಂಚಿನ ಅಂಗಿ ಅಂಗಿ ಕೈದು ಮಿತ್ತು ದೇರ್ಪೊಡ್ಚಿ ಇದು ಮಾತ್ರ ನಿನ್ನ ಮಾತ್ರ ನಮ್ಮ ಪಿದಯೋಗರು ಡಿಪ್ಪುನ ಪಾಡ್ರೆ ಅಲ್ಲ ತೂಲೆ ಆಯನ ಒಂಜಿ ತುತ್ತೈತನ್ ತೂಲೆ ಪೂರ ದಾಲ ನಮ್ಮ ಮುಲ್ತಾತ್ತಿ ಅಲೆ ತೂಲೆ ಪ್ರಭುದೇವ್ ಆವಡೆ ಎಂಚಲ ಅವಡೆ ಇಂದು ಅಮ್ಮೆ ಪನ್ಪಿನ ಒಂಜಿ ನೆನೆಪುಪ್ಪೊಡು ಮಗ ಯಾನ ನಿನ್ನ ಪುಗೆಲ್ಗ ಕೈಬಾರ್ದ ಪಾತಿರ್ನುದಾಯಗ್ ಅಮ್ಮೆ ಮಗಕ್ಕೆ ನಂಗೆ ದಾಲ ವ್ಯತ್ಯಾಸ ಇಜ್ಜಿ ನಮ್ಮ ಒಂಜಿ ದೋಸಿನ ಕಲ್ಲೆ ಕೈತಿನ ಆತ್ಮ ವೈ ಪುತ್ರ ನಾಮಾಕ್ಷಿ ಆತ್ಮವಾಹಿ ಪುತ್ರ ನಾಮಸಿ ಪುರುಷ ಮೃಗ ಪುತ್ರ ನಾಮ ಪುರುಷ ಮೃಗತಿಯ ಎಂಚಿನ ಎಂಕಲಂದು ಆ ಪ್ರಸಂಗ ಪುರುಷ ಮೃಗ ತಾವು ಎನ್ನ ಮಗಿ ಆಯನ ಸಂಭಾಷಣೆ ಆಯನ ಶೈಲಿ ಮತ್ತ ಎಂಕ ಅಂದಾಜಾಪು ಅವು ಮತ್ತ ನಿಕ್ಲೆಗೆ ಗೊತ್ತಾಗ ಶೈಲಿ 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 ಒಂಜಿ ಕೂಲಿ ಹೊಟ್ಟೆ ಅವು ಪೂರ ಶಬ್ದಲು ಪೂರ ಅಂಚಿಂಚಿ ಆಪಿನ ಅಂದಾಜನ್ನ ಬಲ ಕುಳ್ಳುಗ ಕುಳ್ಳುಗ ಏನ್ ನಾವು ಮಲ್ಲಕತ್ ನಮ್ಮ ಏರಿಗು ಬೊಲ್ಪು ಗೆಲ್ಲಿತ್ತು ಕುಳ್ಳುಗ ಪನ್ಪಿರ ತಮ್ಮ ಕುಳ್ಳುಗ ಕುಳ್ಳುಗ ಬಂಡ ನಿಂಗೇರ ಕುಳ್ಳುಗ ಅಂದ್ ಪಣ್ಯ ಕುಳ್ಳುದು ಕಷ್ಟ ಸುಖ ಪಾತೇರ್ಗ ಏರ ಅವು ಸರಿ ಬಂದ್ರಿ ಅವು ಸರಿ ಬಂದಿರ ಯಾರು ಸರಿ ಐದು ಬೇದಜ್ಜ ಐದು ಬೇದಜ್ಜ ಯಾರು ಸರಿ ಇಲ್ಲ ಅಂತ ಅವು ಅವಳಣ್ಣ ಅವಳಣ್ಣ ಕುಲ್ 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 ಮುಳು ಏರಲ್ಲ ಅಂಚಿಂಚಿ ಪೋಪೆರ ಬರ್ಪೆರ ದೂಕ ನಮ್ಮ ಮುಳು ಪಾತೇರ್ಗ ಅವಂದ ಇಲ್ಲಿ తెలిపునేಗೆ ಅಂಬೆ ಪಪ್ಪ ಅಂಬೆ ಪಪ್ಪ ಮಗ ಎಂಚಲ ಹೊನಾಡು ಏನ ಕುಂಟಿ ಎನ್ನ ಮಗಿ ಪಾಡ್ದನ ಪಪ್ಪ ಪಾಡುವೆ ಮಗ ಗಂಜಿಗೆ ಚುವರ್ ಪೊತ್ತದನ ಪಪ್ಪ ಒತ್ತವೆ ಬಾಳೆ ಮುರಂದು ಬುಕ್ಕ ನಾದು ಪಪ್ಪ ಚೈತೆ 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 ಸುರು ಮಲ್ಪೆ ಮಲ್ತದ ದಾದನ ಸೈತದನಿಗೆ ನಾದದೊಂದಿಗೆ ಹಾಯ್ ಬನ್ನಿ ಅದ ಆಯ್ ಬನ್ಪಿನಿ ಅಲ್ಪೊಂಜಿ ಎಲ್ಲಿ ಸೈದಿಂದ ಐನ ದೇಯ್ದರ ಪಪ್ಪ ಅದ ದೇಯ್ದರ ದೇಯ್ದರ ಹಾಯ್ ಪಪ್ಪ ಸೈದೆ ಬನ್ನೆ ಕಾಣ ಪಪ್ಪ ಸೈದನ ಮುಳು ನಮ್ಮೆ ಓ ತಿಗಲೆ ಗಂಡು ದನೆ ಪಪ್ಪ ಮಾರಿ ಪತ್ತು ನಾಯ ದನೆ ಪಪ್ಪ ಯಾನು ಇಲ್ಲ ಅಂಚ ಮಾತ ಪನೊಚ್ಚು ಪಪ್ಪ ಓಟಾರ ಪಾತ್ರೆ ಗೆಂಪು ನನ್ನ ಪೋಯಿ ಎಕ್ಕಡು ಬಣ್ಣಗೆ ಒಂತೆ ಟೆಟ್ಟೆ ಇತ್ತೆ ಒಂಜಿ ಚೂರು ಎಂಚಿನ ಒಂಜಿ ಅಂದಾಜ ಆಗ ಅಂದಾಜ ತುಂಬಿಯಾನ ಮುಲ್ತು ಕೋಪಿನ ಅನಯಾನ ಉಂತಿ ಎಂದಲ್ಲ ಏನನ್ನ ದೀಪುಜಿ ಮಿಯನ ಯೋ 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 ಯೋಗಿಶ ಯೋಗಿಶ ಮಲ್ಪುನ ಮಾತ ಮಲ್ಪುನ ಪಪ್ಪ ಒಟ್ಟಾರೆ ಮಲ್ತು ದೀಪನ ಪಪ್ಪ ಚೈತೆ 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 ಪೋಪಂಡ ಬೇಗ ಪೋಲೆ ಪಪ್ಪ ಪೋ ಪೋ ಇಕ್ಕಲ ಇಕ್ಕಲ ಕಮ್ಮಿ ಮಲ್ತೀಜಿ ಮಗ ಅವು ಪಪ್ಪ ನಿಕ್ ಎಂಚಿನ ಬೋರ್ಡ್ ಐನ ಅನುಭವಿಸಲ ಅವು ಪಪ್ಪ ನಿನ್ನ ಒಟ್ಟುಗು 24 ಗುಣಿಸು 7 ಯಾನುಲ್ಲೆ ಚಿತ್ರ ಚಿತ್ರ ಉಡುಪಾಗ ಒಕ್ಕ ಗುಡ್ಸೋದು ಯಕ್ಷಗಾನದ ಚಿತ್ರ ಯಕ್ಷಗಾನದ ಚಿತ್ರ ಯಕ್ಷಗಾನದ ಚಿತ್ರ ಯಕ್ಷದ ಯಕ್ಷ ಬಂಡದ ಉಂತ ಹೊಡ್ಸು ಮಗ ಓಡಿ ಓಡಿ ಪೋಂಡ ಏರೇನು ನಾಯಿಗೆ ಹಾಕಿಲಿಕ್ಕೆ ಆಗ್ತದೆ ಗಾಳಿ ಆಯ್ತೆ ಉಪ್ಪು ನೀ ಉರ್ಕುದವರು ಅವ ಯಾನ್ ಪಂಡಿನ ಅಂದಜಾಂಡ ಮಗ್ಗ ಐತವರ ಬೊಣ್ಣೆ ಬಗಪ್ಪ ಮಾರ ಉರ್ಕುದ ಏತು ಸಮಯ ಕೋಡೆತ್ತು ಮುರಾನಿ ಕಟ್ಟಾಯಿನ ವಾಯಿದೆ ಮುಗಿಯೊಂದು ಮುಗಿಯೊಂದು ಬಣ್ಣಗೆ ಇಂಚಿನ ಪಾತೆರು ಪಪ್ಪ ಬೇಗ ಬೇಗ ಪೋಲ ಪಪ್ಪ ಐನೇರ ಕಾರಣಗ ಮುಗಿಯೋದು ಪಪ್ಪ ಸೈತೆ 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 ನಮಸ್ಕಾರ ಕೊರ್ಪೆಲ ಭಾಗತ ನಮಸ್ಕಾರ ಚೆಂಡದಾರೆ ನಮಸ್ಕಾರ ಮದ್ದಲೆಗ ಸೈತೆ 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 ಏರಿಯಾ ನೀನು ಅಮ್ಮೆ ಉಲ್ಲೇದವು ಏಳು ಸೈತೆ ಯೋ ಯೋ ಯೋಗೀಶ ಯಾರನ್ನ ಬರ್ಪಿ ಯಾ ಪೋಪೆ ಊರತಂಚನೆ ಬಲಿಪಿನಿ ಗಡಬಿಡಿ ತರತರ ಬಂದು ಬಂದೇನು ಗಿದ್ದೇನ ಯೋ ಯೋ ಯೋಗಿ